ವಾಯ್ಸ್ ಪುತ್ತೂರು ತೋನಿಪ್ನ ಮಾತಾ ವೀಕ್ಷಕರ ನಮಸ್ಕಾರ. ನಮೈನಿ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳಗೂಟಡುಳ್ಳ ಇತ್ತೆ ನಮ್ಮ ಉಳ್ಳ ಒಳಕಡಮ ಟೀಮ್ ದೊಟ್ಟಿಗೂ ಬಲೆ ಆ ಟೀಮ್ ದೊಂದು ಪರಿಚಯ ಮಲ್ತನಕ. ನಮಸ್ಕಾರ. ನಮಸ್ಕಾರ. ಕಿರಣ ಪುದಾರ್ ಮಲ್ಲಿ ಲೋಕೇಶ್ ಗೌಡ ಒಳಕಡಮ ಕಟ್ಟಮನೆ. ಹಾ ಇತ್ತೆ ಏತ್ ವರ್ಷದ ಏರು ಕಟ್ಟೊಂದು 5 ವರ್ಷ ಉಂಟು. 5 ವರ್ಷ. ನಾಯರದ ಎಲ್ಲೇ ವಿಭಾಗ ವಿಭಾಗಡಿ ಸ್ಪರ್ಧೆ ಮಲ್ತೊಂದು. ಹಾ ಏತ್ ವರ್ಷ ಅಂಡಿ ಎರುಕ್ಲೆಗ್ ಬುರ ಕೊಂಜಿ ಒಂದೊಂದು ವರ್ಷ ಆನತೆ. ಒಂದೊಂದು ವರ್ಷ ಅವರು ಪಾಡಂದ ವಿಭಾಗ ವಿಭಾಗ ಇತ್ತೆ 5 ವರ್ಷದ ಏತ್ ಮೆಡಲ್ ಮಲ್ತದ ನಡ್ಲಿಜ್ಜಿ ನಡ್ಲಾಜ್ಜಿ ಸೆಮಿಕ್ ಬೊಗ್ಗದು ಕೈಜಿ ಇಕಡಪನಾರ ಏರು ಅವು ಹಾ ಇಳಂಪಾಡಿ ಜಗನ್ನಾಥ 4 ವರ್ಷ ತುಂಬು ಇದೇ ಪುತ್ತೂರು ಕಂಬ್ಳಡ್ ಕುದಿ ಗಿಡ ನಿಪ್ನಾಗ ಇರ್ದಿಕ್ಕಿರ್ತಾರೆ ಅಂದು ಅಪ್ಪ ಎಂಗ್ಲ ಚಾನೆಲ್ಡ್ ಫಸ್ಟ್ ಕಂಬಳದ ವಿಡಿಯೋ ಮಲ್ತನ ಹೆಚ್ಚಿನ ಅಂಶ ಇರ್ನವೇ ಅಂಚ ಅವೇ ಒಂಜಿ ಪ್ರೀತಿ ವಿಶ್ವಾಸ ಉಂಡು ಪನ್ಲೆ 5 ವರ್ಷಡ್ ಎಂಚ ಒಂದು ಎರುತ್ತ ಯಜಮಾನರಾದು ಎಂಚ ಒಂಜಿ ಅನುಭವ ಪೂರ ಪಡೆತಾರೆ ಅನುಭವದಾಯ್ತಾ ಬಾರಿ ಬಂಗೋಡು ಬೇಡ ಅನುಭವ ಜನಕಲ ಜೀವನದಲ್ಲೋ ಅಂದ ಇತ್ತ ಪೂರ ಇಂದು ಪೂರ ಬತ್ತನಕಲ್ ಬರ ಪೂರ ಸಾಕಾರ ಉಂಟು ಏರ್ ಪೂರ ಬೈದು 8 ಜನ ಒಳ್ಳೆ 10 ಜನ ಇರುತ್ತೆ 10 ಜನ ಎಂಚ ಉಂಡ ಸಾಕಾರ ಪೂರ ತೊಂದರೆ ಇತ್ತ ಇನ್ನು ಏತ್ ಟೈಮಿಂಗ್ ಬಾರದಂಡಿತ್ತೆ 16 ಬಾರಲಿ 16 ಇತ್ತ ಈ ವರ್ಷ ಓಡೆ ಬರ ಬರ್ತಾರೆ ಕಂಬಳೋಡು ಇತ್ತ 7 ಫಸ್ಟ್ ಎಂದು 7 ವರ್ಷ ಕಂಜಿಲ್ಲ ಆತ ಅಂಚ ಮಲ್ಲಾನಿದ ಕಂಜಿ ಬರದಾಯ್ತು ಅವು ಮತ್ತೆ ಸೇಲ್ ಅಂತ ಆತ ಮಲ್ಲಾಂಡೆ ಮಲ್ಲಾಂಡೆ ಸೀನಿಯರ್ ಗೊತ್ತ ಸೀನಿಯರ್ ಗೊತ್ತ ಹಾ ಕೊರ್ಬಿಟ್ಟ ನಮ್ಮ ರೇಜನ್ ಸೆಕ್ರೆಟರಿ ಉಂಟು ಕಕ್ಕೆ ಬದಾವ್ ಹಾಕಲ್ಟ ಉಂಟು ಕಕ್ಕೆ ಬದಾವ್ ಕಲತ್ತಿ ಎನ್ನೇರು ಬೊಲ್ಲೆ ನಾವು 8 ವರ್ಷ ಅಂಡ ಆಗೈತೆ ಅವು ಐಕತ್ತೆ ಸರ್ಕಿ 2 ವರ್ಷ ಮಲ್ಲೆಗ 2 ವರ್ಷ ಅಂದ ಪುಗ ನನ್ನದೆಲ್ಲ ಫಂಡ್ ಬರೈತೆ ನೆಂಚೊಂಡು ಪುತ್ತೂರದ ಕಂಬಳದ ಈ ಸರ್ತಿ ತೊಂದರೆ ಇತ್ತೆ ಒಂಜಿ ಐನ ಎರಡು 8 ವರ್ಷ ಇರು ಸಂಖ್ಯಾರು 5 ವರ್ಷ ಸಂಖ್ಯೆ 5 ವರ್ಷ ಅಪ್ಪಗಿತ್ತ ನಾವು ಐತೆ ಇರು ಅವು ಒಂಜಿ ಇರಗೆ ಸೆಮಿಫೈನಲ್ ಬಾರ್ಲಾಗಿತ್ತು ಇತ್ತ ಒಂಜಿ ಹೊಸ ಏರು ಪೈರು ದೆತ್ತನೆ ಇತ್ತ ಏತಾರು 8 ವರ್ಷ ಮೂಜಿ ತಿಂಗಳ ದೆತ್ತದ ಮೂಜಿ ತಿಂಗಳ ಐನು ತಾಂಕಿರೇತು ಬಂಗ ಇಪ್ಪುಂಡು ಬಾರಿ ಬಂಗ ಉಂಟು ಬಾರಿ ಬಂಗ ಉಂಟು ಐಕು ಐನ ವ್ಯವಸ್ಥೆ ಪಂಡಿದ ಸುಖ ಐತಿ ವನಸಪುರ ಇಂಚ ಬಾಯಿ ಕೊರಡ ಪುಂಡ ಇತ್ತೆ ಸರಿ ಅವ ಇತ್ತಾವು ಸಿಂಪು ಕೊಂಚ 10 ಮಿನಿಟ್ ಐಕು ಬಾಯಿ ಕೊರಡು ಎಲ್ಲ ಜೋಕುಲೆಕ ತೋನೋಡ ಜೋಕುಲೆದ ಕಡೆ ಇತ್ತೆ ಪೈರು ದೆತ್ತದ ಏತು ತಿಂಗಳದ ಕುದಿ ಮಲ್ತಾರ ಬುಕ ಇತ್ತೆ ಎರಡೇ ಕುದಿ ಮಲ್ತ ಹಾ ಅಂಚ ಇಮ್ಮೆನ ಪುದರ್ದಾಯ್ತಾ ಪುದರ್ ಕರಿ ಕುಟ್ಟಿ ಕರಿಯ ಬುಕ ಕುಟ್ಟಿ ದುಮ್ಮದ ಇರಲನೆ ಪುದರ್ ಅಂದು ಇತ್ತೆ ಗಿಡಪ್ಪನರ ಆರೆ ಜಗನ್ನಾಥ ಎಂಚ ಉಂಡ ಆರು ತೊಂದರೆ ಯಾರು ಅಂತ ಅವೇ ಆವಡು ಬಲೆ ಇಂಚಿ ಬಲೆ ಬಲೆ ರೆಡ್ ಬಾತರ್ಗ ಬುಕ ಮೆಡಲ್ ಮಲ್ತದಾರ ಸದ್ಯಗೂ ಓನ್ಲ ಕಂಬಳಡು ಇದ್ದಿದ್ದು ಒಲ್ಲ ಎಡ್ಡೆ ಟೈಮಿಂಗ್ ಪಾರೊಂದುಲ್ಲಾರು ದಪ್ಪುನ ಬರ ಮಲ್ಪರು ಕೃಷಿತ ನೆಟ್ಟೆ ಉಲ್ಲಾರಿ ಇರ್ಲ ಒಂದೊಂದು ಎಂಚ ಉಂಡು ಇಂಬೇರ್ನ ಟೀಮ್ ಹತ್ತಲ್ಲಿ ಬೇತಲ್ಲ ಗಿಡಪ್ಪವರ ಇದ್ದೆ ಗಿಡ ತೊಂತೆ ಬೆತ್ತೆ ಬೆತ್ತೆ ಅಲ್ಪ ಊರ್ದಾಗ ಇತರ ಬಟ್ಟೆ ಊರ್ದಾಗ ದುಂಬು ಇತ್ತೆ ಇರ್ಲ ಇತ್ತೆ ಒಂಜಿ ಉಂಟು ಮಗಳು ನವೀನ್ ಪೂಜಾರ್ಲೆ ಒಟ್ಟುಗ ಐನಿ ರಡ್ಡುಂಡೆ ಗಿಡ ಒಂದು ರಡ್ಡು ಉಂಟು ಐನೇಟಿಗೆ ಟೈಮ್ ಇಟ್ಟು ಬಾರದಾರಿತೆ ಅವು ಬಾರಿ ಕಮ್ಮಿ ಇತ್ತು ಅವಳ 17 ಇಟ್ಟು ಬರ್ತದೆ ಅವಳ ಪಸತ್ತೆ ಅವಳ ಮುರಾನಿ ಪೈರಿರ್ತು ಅಂತನು ಸರಿ ಸರಿ ಆವಡ ಒಂಜಿ ಪೈರುದ ಒಂಜಿ ಕಂಜಿ ಕಣದು ಐನೊಂಜಿ ಮಲ್ಲ ಮಲ್ತದ ಬಾರಿ ಒಂಜಿ ಪುಟಾಟ ಒಂಜಿ ಪುದಾರ ಮಲ್ಪಲಾಗ ಮಲ್ತ ಬರ್ತಾರೆ ಒಂದರಿ ಅವಿ ಅಟ್ಟೆ ಒಂಜಿ ಖುಷಿ ಪಡೆ ಒಂದಿಲ್ಲ ಬಕ ಇದು ಕೃಷಿ ದಕ್ಷ ದಪ್ಪೆರ ಪೂರ ಅವು ಇತ್ತೆ ಕಂಡ ಜಾತಿ ಇತ್ತೆ ತೋಟ ಬಜ್ಜೆ ಪೆರ ಕಂಬಳಗಿಂದ ದಪ್ಪನೆ ಕಂಬಳಗಿಂದ ದಪ್ಪೆರ ಆಲಜ್ಜಿ ದುಮ್ಮಿತ್ತ ಗೊಂದಲ ಪೇರ್ನ ದಪ್ಪೆರ ಹಿಂದೆ ಬೆಲೆ ಹೋಗ್ನ ಕಂಗು ಬರ್ತಾರೆ ಮರ್ದು ಬಜ್ಜೆ ಪೆರ ಐಕೆ ಹೋಗ್ನ ಈತ್ ಬರೋದು ಪಾತಿರ್ದು ನಿಕ್ಲ ತಂಡದ ಪರಿಚಯ ಮಲ್ತು ಕೊರಿಯಾರು ಒಂಜಿ ಎಲ್ಲಿಯ ಪೈರ್ ಕಂಜಿನ ಕಣ್ಣದು ಅವಳ ನಮ್ಮ ಮಾಲಿಂಗೇಶ್ವರನ ಒಂಜಿ ಎದುರು ಅಪ್ನ ಜೋಡುಗರೆ ಕಂಬಳಡಿ ಫಸ್ಟ್ ಜಪುಡ ಒಂದಿಲ್ಲಾರು ಕಂಬಳ ಕ್ಷೇತ್ರ ಇರಗೆ ನನಾದನ್ ಯಶಸ್ಸು ತಿಕ್ಕಾಡು ಪುದರ್ ಮಲ್ಪನ ಶಕ್ತಿನ ದೇವರ ಕೊರಡು ಬಂದ ಆಸೆ ಎಂಗಳೋಡೆ ಪಾತಿರ್ನಾಗ ಮಸ್ತ್ ಧನ್ಯವಾದ ಸೋಲ್ಮೇಲೆ.